ನಮಸ್ಕಾರ ಮಾತಿರಿಗ್ಲಾ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಈ ಚಾನಲ್ದ ಪುದರು ಭವ್ಯ ರಿತೇಶ್ ಟುಲು ವ್ಲಾಗ್ಸ್ ದುಬೈ ಒಂದು ಸೆಕೆಂಡ್ ವೀಡಿಯೋ ಎನ್ನ ಚಾನಲ್ಡ್. ಈ ವೀಡಿಯೋಡು ಎನ್ನ ನೈಟ್ ಸ್ಕಿನ್ ಕೇರ್ ರುಟೀನ್ ಎಂಚೊಪ್ಪುನ್ ಪಂದುಂಡು. ಸೊ ಲಾಸ್ಟ್ ಮುಟ ತೂಲೆ. ಸೊ ಫಸ್ಟ್ ಮೀದು ಬತ್ತದು ದೇವರೇ ಕೈ ಮುಗಿ ದೀಪ ದೇವರಿಗೆ ದೀಪ ದೀತ అయిపోక నేను రూమ్ బతది బాకిల్ పాడవే. ಯೂಶಲಿ ಬಾಕಿಲ್ ಪಾಡ್ವೆ ತಾಯ್ಪಂಡ ಏನ ಬಾಲೆ ಇಜ್ಜಿನ ಬತದು ಆಲ್ನ ಕೆಲವು ಕೆಲಸ ಒಪ್ಪುಡು ಮುಲ್ಪ ಐಕೆನ್ ಬಾಕಿಲ್ ಪಾಡ್ದು ಎನ್ನ ಸ್ಕಿನ್ ರುಟೀನ್ ಮಾಡ್ವೆ. ಸೊ ಫಸ್ಟ್ ಮುಲ್ಪ ಯಾನು ಆಫ್ ದ ಫೇಸ್ ಶಾಪ್ ರೈಸ್ ತಕಲ್ನ ಮಾಯ್ಶ್ಚರೈಸಿಂಗ್ ಟೂನ ಯೂಸ್ ಮಾಡ್ತಂದುಲ್ಲೆ. ಸೊ ಓಪನ್ ಪೋರ್ಸ್ ಪೂರ ಇತ್ತಂದ ಅವು ಕ್ಲೋಸ್ ಆಪನ್ ಫಸ್ಟ್ ಐಬೊಕ್ಕ ಯಾನ್ ಮುಲ್ಪ ಪಿರೋಂಜ್ ಐಟಮ್ ಯೂಸ್ ಮಾಡ್ತಲ್ಲ ಆಯ್ತಾ ಪುದರ್ ದ ಆರ್ಡಿನರಿ ಸ್ಯಾಲಿಸಿಲಿಕ್ ಆ್ಯಸಿಡ್ 2% ಸೊಲ್ಯೂಷನ್ ಬಂದು ಒಂದುಲ್ಲ ಈಕಲ್ಲ ಪೋರ್ಟ್ಸ್ಗೆ ಪಿಂಪಲ್ಸ್ ಆಕ್ನೆ ಮಾರ್ಕ್ಸ್ ಇತ್ತು ಮಸ್ತ್ ಯೂಸ್ ಆಪುನ್ ಲೈಕ್ ಕ್ಲಿಯರ್ ಆಪುನ್ ಬ್ಲೆಮಿಷಸ್ ಪೂರ ಇತ್ತು ನಾಡ ಅಡಿಗೆ ಡ್ಯಾಪ್ ಮನ್ಪೋಡು ಪೊಕ್ಕ ಸ್ಕಿನ್ಗೆ ಮಸಾಜ್ ಮಂತಿ ಪೊಕ್ಕ ಇವಾಗ ಸೆಕೆಂಡ್ ಐಟಮ್ ದ ಆರ್ಡಿನರಿ ಹೈಡ್ರಾಲಿಕ್ ಆ್ಯಸಿಡ್ 2% ಪ್ಲಸ್ B5 ಬಂದು ಒಂದು ಇಂಕಲ್ಲ ಸ್ಕಿನ್ಗೆ ಮಸ್ತ್ ಮಾಯ್ಶ್ಚರೈಸಿಂಗ್ ಕೊರ್ಪುಂಡು. ಸೊ ಫುಲ್ ನೈಟ್ ಇಂಕಲ್ಲ ಸ್ಕಿನ್ ರಿಪೇರಿಂಗ್ ಮೋಡ್ ಉಡುಪುಂಡು. ಸೊ ಐಕ್ ಮಸ್ತ್ ಇಂಪಾರ್ಟೆಂಟ್ ನಮ್ಮ ನೈಟ್ ಸ್ಕಿನ್ ಕೇರ್ ಮನ್ಪುನ ಬೊಕ್ಕ ಯಾರೆನ್ನ ಸ್ಕಿನ್ಗೆ ಸೇಂಟ್ ಈವಿಸ್ ತಕಲ್ನ ಮಾಯ್ಶ್ಚರೈಸಿಂಗ್ ಕ್ರೀಮ್ ಪಾಡೊಂದುಲ್ಲೆ. ಸೊ ಮಾಯ್ಶ್ಚರೈಸಿಂಗ್ ಕ್ರೀಮ್ ಇಸ್ ವೆರಿ ಇಂಪಾರ್ಟೆಂಟ್ ಇಂಕಲ್ಲ ಸ್ಕಿನ್ಗೆ ಇಂಕಲ್ಲ ನಾವು ಜೀವಾಗ ಎಂಚು ನೀರು ಇಂಪಾರ್ಟೆಂಟ್. ಸೊ ಸ್ಕಿನ್ಗೆ ಮಾಯ್ಶ್ಚರೈಸಿಂಗ್ ಕ್ರೀಮ್ ವೆರಿ ಇಂಪಾರ್ಟೆಂಟ್. ಐ ಬೊಕ್ಕ ಚೂರು ಮಸಾಜ್ ಮನ್ಪೆ ಸ್ಕಿನ್ಗೆ. ಲಾಸ್ಟಿಗೆ ಯಾ ಲಿಪ್ ಬಾಮ್ ಯೂಸ್ ಮಾಡ್ತಂದುಲ್ಲೆ. 2000 years later ಲಿಪ್ ಬಾಮ್ದ ಪುದರು ಲೆನೀಜ್ ಲಿಪ್ ಸ್ಲೀಪಿಂಗ್ ಮಾಸ್ಕ್ ಬಂದು ಆ್ಯಂಡ್ ಒಂದೇನ ಲಾಸ್ಟ್ ರುಟೀನ್. ಸೊ ಒಂದು ಪೂರ ಐಬೊಕ್ಕ ಚೂರು ಥಿಂಕ್ ಮಾಡ್ಬೇಕು ನಾನು ಎಲ್ಲ ಇದಾದ ಪೂರ ಆರಂಡು ಬಂದು. ಸೊ ಯಾನ್ ಯೂಸ್ ಮಂದೆ ಪೂರ ಬ್ರ್ಯಾಂಡ್ಸ್ದ ಪುದರು ತಿತ್ತು ಡಿಸ್ಕ್ರಿಪ್ಷನ್ ಬಾಕ್ಸಲ್ಲಿ ಲಿಂಕ್ ಆದ ಪಾಡ್ದುಪ್ಪೆ ನಿಕ್ಲಿಗೆ ಎರಿಕಲ್ಲ ಬೋರ್ಡ್ ಇತ್ತು ನಾನು ಅವನ್ ಪೊತ್ತು ಓಲಿ ಇಂಟ್ರೆಸ್ಟ್ ಇತ್ತಂದು ಯೂಸ್ ಮಾಡ್ಪೊಲಿ ಪಕ್ಕ ಟ್ರೈ ಮಾಡ್ತಾ ಹಿಂಗೆ ತಗೊಳ್ಳಿ ಎಂಚೊಂಡು ಬಂದು. ದಟ್ಸ್ ಇಟ್. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್. ಗುಡ್ ನೈಟ್.